ಮೀನ್ ಕಿನ್ನಿ ಬೋರ್ಡ್ ನನ್ನ ಪಲ್ಲೆ ಎಂಗಲ್ ತರ್ಪಾದ ಕೊರ್ಪ ಕಲ್ಕತ್ತಾಡ್ದು ಬೊಕ ಶಿವಮೊಗ್ಗಡ್ದು. ಪ್ರೈಮ್ ಅಂತಲ ಬರಡು, ಪ್ರೈಮ್ ಅಂತಲ ಬರಡು. ಓ ಮಲ್ಲ ಮೀನಿಯ. ಅಬ್ಬು. ಹಾಯ್ ಮಂತೇರ್ಗ್ಲ, welcome back to Sachetan Salian creation YouTube channel. ಇನ್ನೊಂಜಿ ಮೀನ್ ಪತ್ತು ನಡೆ ಪೋಂದಿಲ್ಲ, ಮೀನ್ ಪತ್ತೆರೆ ಎಂಬ ಪುನತ್ತು ಹಿಂಗೆ ಕಾಲ್ ಮಂತೇರ ಅಕ್ಕ ಮೀನ್ ಪತ್ತೊಂದಿಲ್ಲ ಅಂತ. ಅಂಚ ಆಡೆ ಪೋಂದಿಲ್ಲ ಏನಿತ್ತೆ ಇಂಥ ಕಂಟೆಂಟ್ ಅವೇ ಮೀನ್ ಪತ್ತುನ ಅಂಚ ಲೆತ್ತದೇರು ಇತ್ತ ಪೋಂದಿಲ್ಲ. ಜನ ಮಸ್ತ್ ಉಂಡ ಪೂರ ಗಾಡಿ ಪೂರ ಮೂಲೆ ಅಂತ. ಏ ಉಂತಿ ಅಲ್ಲ ಬರ್ಪೆ ಹಿಂಗೆ ಕಾಲ್ ಮಂತೀನಿಯಾ ಸೌಮ್ಯಕ್ಕ ಕಾಲ್ ಮಂತೀರ್. ಒಂದು ಇರ್ಪೆ. ಕೂಡ್ಲು. ಮೀನಿಗೆ ಏತಿ? 200 ಕಮ್ಮಿ ಇಜ್ಜಾ? ಮೀನು ಬಲ್ಲೆ ಮೀನು. ತಿಲಪಿಯ, ರೋಗು, ಆಟ್ಲ, ಕಾಮನ್ ಕಾಪ್. ಏತಿ ಕಿಲಕ್ಕು? ಐದು ಮಲ್ಲ ನಣ ಬರೋಡ. ತಿಲಪಿಯ. ಎಕ್ಸ್ಪೋರ್ಟ್ ಇಂದು ಬೇತೆ ಇಂದು. ಪುದರ್ ದಿವಡ. ಜಿಲೇಬಿ. ಬತ್ತಿಗೆ ಬತ್ತಿಗೆ. ಮೀಡಿಯಂ ಸೈಜ್. ಗೌರ್ಮೆಂಟ್ ಮೀನುಗಾರಿಕೆ ಇಲಾಖೆ ಬಾರ್ದನ ಮೀನು. ಪಲ್ಲೆ ಏರ್ ಪಲ್ಲೆ ದಾದ? ಮೀನುಗಾರಿಕೆ ಇಲಾಖೆ ಬಾರ್ದನ ಮಂಗಳೂರು. ಅಂದ. ಫಿಶರೀಸ್ ಕಾಲೇಜ್ ದಕ್ಕೆಲ್ಲ ನಂಗೆ ಒಂತೆ 2000 ಮೀನು ಎಕ್ಸ್ಟ್ರಾ ಕೊಡ್ತೀರಿ. ಅರ್ಲ ಸಪೋರ್ಟ್ ಮಾಡ್ತೀರಿ. ಡಾಕ್ಟರ್ ಚೇತನ್ ಸರ್ ಬಂದು ಮೀನುಗಾರಿಕೆ ಇಲಾಖೆದ ಆಯ್ತಾ ಪ್ರಿನ್ಸಿಪಲ್. ಕಿನ್ನಿ ಮೀನ್ ಕಿನ್ನಿ ಬೋರ್ಡ್ ನನ್ನ ಪಲ್ಲೆ ಎಂಗಲ್ ತರ್ಪಾದ ಕೊರ್ಪ ಕಲ್ಕತ್ತಾಡ್ದು ಬೊಕ ಶಿವಮೊಗ್ಗಡ್ದು ಪಲ್ಲೆ ಕಾಟ್ಲಾ, ರೋವು, ಮೃಗಾಲ್, ಗ್ರಾಸ್ ಕಾರ್ಪು. ನಂಬರ್ ಕೊರಡ ನೆಟ್. ನಂಬರ್ ಕೊರ್ಲೆ, ನಂಬರ್. ಡಿಸ್ಕ್ರಿಪ್ಷನ್ ಕೊಡ್ಲಿ. ಬೊಕ ಐಡಿಯಾ ಎಂಚ ಮೀನ್ ಸಾಂಕಣ ಪೂರ ಆಯ್ತಾ ಮಾಹಿತಿ ಎಲ್ಲ ಕೊರ್ಪುಂಡು. ನಾವು ಒಳನಾಡು ಮೀನು ಕೃಷಿತ ಎಂಗಲ್ನ ಉಂಟು ಸಂಘ ಉಂಟು. ಒಳನಾಡು ಮೀನು ಕೃಷಿತ ಆಯ್ತಾ ಊರು ಆಯ್ತಾ ಸಂಘ ಶುರು ಆತಂಡು. ಮುರಾಣಿ ಭತ್ತದ ನಮ್ಮ ಸಚಿವ ರಂಗರ ಆಯ್ತ ಬಗ್ಗೆ ಮಾಹಿತಿ ಕೊಡ್ತಿರ್ಬೇಕು. ಒಳನಾಡು ಮೀನು ಕೃಷಿನ ಅಭಿವೃದ್ಧಿ ಮಲ್ಪೋಡು ಬಂಡದು ಆರ್ಲ ಬಂತೆ. ಎತ್ತ ಬಗ್ಗೆ ಸಿದ್ಧಾರ್ಥ ಶೆಟ್ಟಿ ಬಂಡದು ಆಯ್ತಾ ಅಧ್ಯಕ್ಷ ಆದುಲ್ಲೇರು. ಆರ್ಲ ನೆಕ್ ಬಾರಿ ಸಹಕಾರ ಕೊಡ್ತೇರು. ಆರ್ ಇನ್ನಿತ ದಿನೊಟ್ಟು ಬರ್ಪುನಾರ್ ಇತ್ತೇರು ಬರ್ಜಿ ನೆಕ್ಸ್ಟ್ ಒಂಜಿ ಬರ್ಪೆ ಅಂತೇರು. ಆರ್ ಪಿದೆ ಇಲ್ಲೇರು. ಮೀನಿನಕ್ಕೆ ಜಾಸ್ತಿ ಆಯ್ತಾ? ಮೀನ್ ಮಂತ್ ಕೊರ್ಬಾರಾ? ಮಂತ್ ಫ್ರೈ ಮಂತ್ಲ ಕೊರಡು, ಫ್ರೈ ಮಂತ್ಲ ಕೊರಡು. ಮೂಲೆ ಸ್ಟಾಲ್ ಬಾಡ್ಗ, ಸ್ಟಾಲ್ ಬಾಡ್ಗ ಮೂಲೆ. ಚಿಂತು ಆಕ್ಸಿಜನ್ ಇದು. ಹೌದಾ? ಅದೇ ಅದೇ ತೌಡು ತೌಡು ತೌಡು. ಹಾಂ ಜಾರಿ ಹಾಕೊಂಡು. ಅಂತ ಮೀನು ದೆತ್ತ ಏನೆಲ್ಲ ದೆತ್ತೊಂಡು ನಂಗೆ ಅರ್ಧ ಕಿಲೋದಾತು ಅಂತ ಇಲ್ಲ ಕೊಡ್ದು ಬರಕ್ಕೆ ಒಂದಿಲ್ಲ ಅಂತ ಪಿರ ಬರಡಿತ್ತು ಪಿರ ಮಲ್ಲ ಮೀನು ಮಲ್ಲ ಬಲೆ ಪತ್ತನು ಮೀನು ಪತ್ತೇರ ಮಲ್ಲ ಬಲೆನಾ? ಬರ್ ಬರ್ ಬೈ ಇಲ್ಲ ಹೋದರ್ ಬೈ. ಮೀನು ಇಲ್ಲಾಗ ಕೊಡ್ದಿತ್ತ ಪಿರ ಅಡೆಗೆ ಪೋಂದಿಲ್ಲ ಮಲ್ಲ ಬಲೆಟ ಮೀನು ಪತ್ತೊಂದಿಲ್ಲ. ಇಲ್ಲಿ ಬಲ ಬಿಡು ಮಾರ ಇಲ್ಲಿ. ನೀವು ಇಲ್ಲಿ ಬಲ ಬಿಡ್ತೀರಾ? ಒಳ್ಳೆ ತೋಜ್ಜಿ. ಓ నీకు గుండి అతను తోడ ಒಂಚೂರು చెప్పండి. ಓಲೇರು ಈ ಜಬ್ಗೆ ಗುಂಡಿ ಆ ಉದ್ದ ಆಡುದ್ದ ಏ ಬಲೆ ಚಪ್ಪೆ ಲಾಯ್ಪನದೇ ಪಡಿತೀನದ. ಹಾ ಲಾಯ್ಪನ ಏ ಮೂಜ ಮೀನುக்கு ಪೋಡಿಗೆ ಅವಡದು. ಅಡಿತೇನೆ ಕವರ್ ಮಾಡ್ಬಿಡಿ ದೊಂಕುಲೆ ಅಡಿಟ್. ಮುಗುಳು ನೆಕ್ಕೆ ಮೇಲ್ದ ಕಜ ಬೇಜಾರಿಟ್ಟು. ಇಂಚೆ ಪ್ರಶಾಂತ್ ರಂಚಿನ ಮತ್ತೆ ಮುರ್ಕು ದುಡ್ಡು ಉದ್ದ ಬಿಡೋಡ ದರ್ಪೆರ ಸುಲಭ. ಈಜು ಕಲಿಸಿ ಕೊಡಲಾಗುವುದು ಮೀನ್ದೊಟ್ಟಿಗೆ. ಓಕೆ ಓಕೆ ಅಡಿಯ. ಅಲ್ಲಿ ಕೆಳಗೆ ಮಾರ ಅಡಿ. ಅಡಿ ಹಾಕೊಳ್ಳಿ ನೆಲ ಸ್ಟಾಪ್ ಹೋಗಿ. ಕಾರ ಮೀನು ನೀರ ನಾನು ಎಂತ ಮೀನು ಅತ್ತೆ ಕಾರ ಇಂಜಿನೇ ಮೀನು ಯಾನೆ ಮೀನು ಇಲ್ಲ ಇಲ್ಲ ನೀರು ಮಾಡಿ. ಫೈನಲ್ ಪೊಸಿಷನ್ ಬರ್ತದೆ. ಎಜ್ಜ ವೆಯ್ಟ್ ಮಾಡ್ತದೆ. ನಾನು ಮುಂದೆ ಬರ್ತೀನಿ ಸಾವತ. ಓ ಏ ಮಲ್ಲ ಮೀನಿಯಾ? ಓ ಮಲ್ಲ ಮೀನಿಯಾ? ಏರಿ ಎಲ್ಲ ಆಯ್ತು. ನಾವು ಪೋಯ್ ಅಡುಬೆಯ ಯಾಕಡ್ಲ ಆಯ್ತು ಅಂತ ನಂದೇನಾ? ಏ ವಿಷಾರ ಇದು ನಾನು ಬಲ ಎಂತ ಬಂದವನಿ ನೀನು ಒಂಜಿ ಬಲ ಅಬ್ಬೋ. ಆಯ್ತಾ ಕಿನ್ನಿ ತುಲ್ಲರ್ನು ಮಾರೆ ತಿರ್ತು ಬಿರಬ ಬಂದದ್ದು. ಕಂಪ್ಲೀಟ್ ಬಲ ಕವರ್. ಚುಮ್ಮ. ಪ್ರಸನ್ನ ಅಂದವೇ ಏತು ಐನೆ ವರ್ಮನು ಅಲ್ಲ ಇಟ್ಲ ಮೀನುಂಡು ಚುಮ್ಮ. ಮೀನು ಕಕ್ಕಿ.